ओम नमो भगवते वासुदेवाय। ओम नमो ओम भगवते नमो भगवते वासुदेवाय। ओम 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 नमो भगवते वासुदेवाय। नारायणं नमस्कृत्य नमस्कृत्य नरं चैव नरोत्तमं नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं ततो जयमुदीरयेत्। ततो जयमुदीरये। नष्टप्रायेष भद्रेषु नष्टप्रायेष भद्रेषु नित्यं भागवत सेवया नित्यं भागवत सेवया सेवया। भगवति उत्तमा श्लोके भगवती उत्तमा श्लोके भक्तिर्भवति नैष्टिकी। भगवती नैष्टिकी। हरे कृष्णा प्रभु जी। हरे कृष्ण प्रभु जी। ಮಾತೆರೆಗ್ಲ ಹರೇ ಕೃಷ್ಣವೇ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ. ನಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 25ನೇ ಅಧ್ಯಾಯಡುಲ್ಲ. ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ಮಹಿಮೆ ಅಂಚದ ಕಪಿಲ ಭಗವಂತ ಮುಲ್ಪ ನಮಗ್ ದಾದ ಪನ್ಪೆರ್ಪಂಡ ಭಕ್ತಿ ಸೇವೆದ ಮಹಿಮೆನ್ ಪನ್ಪೆರ್ಪಂಡ ದೇವಹೂತಿ ಪ್ರಶ್ನೆ ಕೇಂದಿತ್ತೆರ ಐಕ ಬಾರಿ ಪೊರ್ಲುಡು ಉತ್ತರ ಪನೊಂದುಲೆರೇರು ಕಪಿಲ ಭಗವಂತ ಪಂಡ ನಮ್ಮ ಇಂಚ ಭಕ್ತಿ ಸೇವೆನ್ ಮನ್ಪೊಡುನ್ ಬಾರಿ ಪೊರ್ಲುದ ಉತ್ತರ ಅಂಚದ ನಮ್ಮ ಕೊಡೆದ ಕ್ಲಾಸ್ ಐತ ಫಸ್ಟ್ ಶ್ಲೋಕ ನಮ್ಮ ತೂತ ಅಲ್ತ ಇನಿತ ಕ್ಲಾಸ್ ನಮ್ಮ ಕಂಟಿನ್ಯೂ ಮನ್ಪುಗ. ಹರೇ ಕೃಷ್ಣ. ಕೋಡೆ ನಮ್ಮ ಈ ಶ್ಲೋಕ ನಮ್ಮ ತೂದಿತ್ತ. ಶ್ರೀ ಭಗವಾನುವಾಚ ದೇವಾನಾಂ ಗುಣಲಿಂಗಾನಾಂ ಅನುಶ್ರವಿತ ಕರ್ಮಣಾಂ ಸತ್ವಂ ಏವೈಕ ಮನಸೋ ವೃತ್ತಿ ಸ್ವಭಾವಕೀತು ಯಃ ಅನಿಮಿತ್ತ ಭಗವತಿ ಭಕ್ತಿರ್ ಸಿದ್ಧೇ ಗರೀಯಸಿ ಅಂಚದ ಕಪಿಲ ಭಗವಂತ ಬಾರಿ ಪೊಲುದ ವಿಚಾರ ಪಂಡೇರ್ ಪಂಡ ಇಂದ್ರಿಯಳು ದೇವತೆನಕ್ನ ಸಂಕೇತದ ಪ್ರತಿನಿಧಿಯಾದುಂಡು ವೈದಿಕ ವಿದಿತ್ತ ನಿರ್ದೇಶನದಡಿಟ್ ಕೆಲಸ ಮನ್ಪುನನೆ ಐತ ಸಹಜ ಪ್ರವೃತ್ತಿ ಆದುಂಡು ಅಂಜದ ಇಂದ್ರಿಯದ ಪ್ರತಿನಿಧಿ ಆಯ್ನಂಚನೆ ಮನಸ್ಸು ಮಾತ್ರ ಭಗವಂತನ ಆಧೀನಡುಂಡು ಅಂಚದ ಐನ್ ಸ್ಪಷ್ಟವಾದ ಪನ್ಪೇರು ದಯಪಂಡ ನಮಗ್ ಗೀತಡ್ಲ ನಮಕ್ ಸ್ಪಷ್ಟ ಬಂದು ಭಗವಂತ ಪನ್ಪೇರು ಇಂದ್ರಿಯಾಣಾಣ ಮನಶ್ಚಾಸ್ಮಿ ಅಂಚದ ಇಂದ್ರಿಯಲೆಡ್ ಮನಸ್ಸು ದಯಪಂಡ ಈ ಮನಸ್ಸು ಮಸ್ತ್ ಪವರ್ಫುಲ್ ಆಯ್ನ ಅತೆ ಅಂಚದ ಭಾಗವತಡ್ಲ ಅಂಚನೆ 11ನೇ ಸ್ಕಂದಡ್ ಪಂಡ ಮನಸ್ಸದ ಶಕ್ತಿನ ಭಗವಂತನ ಶಕ್ತಿಗೆ ಕಂಪೇರ್ ಮಂದೇರು. ಅಂಚದ ಮನಸ್ಸದ ಶಕ್ತಿ ಇಂಚಿನ ಉಂಡು ಭಗವಂತನ ಶಕ್ತಿ ಇತ್ತಲೆಕ ಇದೇನ ನಮ್ಮದಾದ ಮನ್ಪೋಡು ಅರ್ಥ ಮಂತು ನೋಡು ಅಂಚದ
ಮನಸ್ಸು ದೇವೋತ್ತಮ ಪುರುಷನ ಪ್ರತಿನಿಧಿಯಾದುಂಡು ಅಂಚದ್ ಸೇವೆ ಮನ್ಪುನನೆ ಮನಸ್ಸದ ಸಹಜ ಕರ್ತವ್ಯ ಅದೇ ಮನಸ್ಸು ಇಂಚಿನಾಡಲು ಒಂಜಿ ಮಂತೊಂದು ಪುಂಡ ಅವು ಕಾಲಿ ಕುಲ್ಲುಜಿ ಅದೇ ಹಾ ಅಂಚದ್ ಐನ್ ಪನ್ಪೆರ ಆ ಸೇವಾ ಮನೋಭಾವ ದೇವೋತ್ತಮ ಪರಮ ಪುರುಷನ ಭಕ್ತಿ ಸೇವೆಡ್ ಒವೇ ಪ್ರಚೋದನೆ ಇಜ್ಜಂದೆ ನಿರತಾನಗ ಮುಕ್ತಿಗ ಅವೇತೋ ಪಾಲು ಉತ್ತಮವಾದ ಆದುಪ್ಪುಣನ್ ಪಂಡೇರ ಅಂಚದ ಐದು ಬೊಕ್ಕದ ಒಂಜಿ ಲೈನ್ ಉಂಡು ಅಂಚದೆ ದುವೆ 33ನೇ ಶ್ಲೋಕ ನೆಟ್ಲ ಬಾರಿ ಪೊಲ್ಲುಡು ಪನ್ಪೆರು ಅಂಚದ ಈ ಶ್ಲೋಕನ್ ಮೂಜಿ ಸರಿ ಪನ್ಪೆ ಬೊಕ್ಕ ಮಾತೆಲ್ಲ ನಮ್ಮ ಈ ಶ್ಲೋಕನ್ ರಿಪೀಟ್ ಮನ್ಪುಗವೇ ಜರಯತ್ಯಾಶು ಯಾ ಕೋಶಂ ನಿಗೀರ್ನಮನಲೋ ಯಥಾ ಜರಯತ್ಯಾಶು ಯಾ ಕೋಶಂ ನಿಗೀರ್ನಮನಲೋ ಯಥಾ ಜರಯತ್ಯಾಶು ಯಾ ಕೋಶಂ ನಿಗೀರ್ನಮನಲೋ ಯಥಾ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪ್ಲೇವೆ ಹರೇ ಕೃಷ್ಣ ಜರಯತ್ಯಾಶು ಯಾ ಕೋಶಂ ನಿಗೀರ್ಣಮನಲೋ ಯಥಾ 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 ಕೋಶಂ ನಿರ್ಮನಲೋ ಯತಃ ಜರಯತ್ಯಾಶು ಯಾ ಕೋಶಂ ನಿಗೀರ್ನಮನಲೋ ಯಥಾ ಜರಯತಿ ಪಂಡ ಜೀರ್ಣಿ ಸೌಂಡು ಪಂಡದು ಆಶು ಪಂಡ ನಮಗ್ ಗೊತ್ತುಂಡು ಶೀಘ್ರವಾದು ಅತೆ ಯಾ ಓ ಕೋಶಂ ಸೂಕ್ಷ್ಮ ಶರೀರನ ನಿಗೀರ್ನಂ ಪಂಡ ತಿಂದನೇನು ಅನಲ ಪಂಡ ಭೂಮಿ ಆಪೋ ಅನಲ ಅದೇ ಭಗವದ್ಗೀತದ 7ನೇ ಅಧ್ಯಾಯದ 4ನೇ ಶ್ಲೋಕಡ್ ಭಗವಂತ ಪನ್ಪ ಅನಲ ಪಂಡ ತೂ ಯಥಾ ಎಂಚನ ಅಂಚೆನೆ ಅಂಚದ ಮುಲ್ಪ ಪನೊಂದುಲ್ಲೇರು ಕಪಿಲ ಭಗವಂತ ಎಂಚ ಜಠರಾಗ್ನಿ ತಿಂದನೇನು ಪೂರೆಲ್ಲ ಜೀರ್ಣಿಸೌಂಡ ಅಂಚೆನೆ ಭಕ್ತಿ ಪಂಡ ಜೀರ್ಣಿಸೌನ ಭಕ್ತಿ ಸೇವೆ ಜೀವಿನ ಸೂಕ್ಷ್ಮ ದೇಹನ ಪ್ರತ್ಯೇಕ ಪ್ರಯತ್ನ ಇಜ್ಜಂದೆ ಲಯ ಮನ್ಪುಂಡು ಅಂಚ ಸೂಕ್ಷ್ಮ ಶರೀರನ ದಾದ ಮನ್ಪುಂಡು ಪಂಡ ಸೂಕ್ಷ್ಮ ಶರೀರ ನಾಶ ಅಂಡನೆ ನಮಕ್ ದಾದ ತಿಕ್ಕುನೆ ಮುಕ್ತಿ ತಿಕ್ಕುನೆ ಅದೇ ಅಂಚತುಲೆ ಇತೆ ಏತನೇಟ ಸೂಕ್ಷ್ಮ ಶರೀರ ಉಂಡು ಆತನೇಟ ನಮ್ಮ ಮುಲ್ಪ ಜನ್ಮ ದೆಪ್ಪುಡ ಅದು ಬಡ್ಪುಂಡು ಅದೇ ಪಂಡ ಮುಕ್ತಿಡ್ ನಿಜವಾದ್ಲು ಕಥಮ ಅದು ಬಿಡ್ಪುಂಡು ನಮ್ಮ ಸೂಕ್ಷ್ಮ ಶರೀರಲ ನಾಶ ಆಪುಂಡು ಅಂಚದ್ ದೈತೆ ನಮ್ಮ ಸಂಪ್ರದಾಯಡ್ ಬರ್ಪುನ ಮಹಾನ್ ಆಚಾರ್ಯರಾಯ್ನ ಬಲ್ದೇವ್ ವಿದ್ಯಾಭೂಷಣ್ ವೇದಾಂತ ಸೂತ್ರದ ದಾದ ನಮಕ್ ಪನ್ಪೇರ್ ಪಂಡ ಇತತುಲೆ ದೇವೇರ ಎರೆನಾಲ ಸಂಹಾರ ಮಂತನ ಅಕ್ಲೆಗ್ ಮುಕ್ತಿ ತಿಕ್ಕೊಂಡು ನಮ ಸಂಹಾರ ಮಂತನ ದಾಯ ಮುಕ್ತಿ ತಿಕ್ಕುಜಿನಾರ್ ಪನ್ಪೇರ್ ದಾಯ ಪಂಡ ದೇವೇರ ಅಕ್ಕಲ್ ಇತೆ ಒಂಜಿ ವ್ಯಕ್ತಿ ಒರಿಯನ್ ಕಿರ್ನ ಆಯನ ಸ್ಥೂಲ ಶರೀರನ್ ಮಾತ್ರ ಆಯ ನಾಶ ಮನ್ಪುನೆ ಅದೇ ಸೂಕ್ಷ್ಮ ಶರೀರ ನಾಶ ಮನ್ಪೇರ್ ಅವಿ ದೇವೇರ ಅಂಚತ್ತಿ ದೇವೇರನ್ ಏರ್ ಕಿರ್ನಲ ಅಕ್ಲೆಗ್ ಮುಕ್ತಿ ತಿಕ್ಕೊಂಡು ದಾಯ ಪಂಡ ದೇವೇರ ಅಕ್ಕಲ್ನ ಸೂಕ್ಷ್ಮ ಶರೀರನ ನಾಶ ಮನ್ಪೇರ್ ಅಂಚದ್ ಮುಲ್ಪ ಪನ್ಪೇರ್ ಪಂಡ ಭಕ್ತಿ ಪಂಡ ಭಕ್ತಿ ಸೇವೆ ಜೀವಿನ ಸೂಕ್ಷ್ಮ ದೇಹನ ಪ್ರತ್ಯೇಕವಾದ ಪ್ರಯತ್ನ ಇಜ್ಜಂದೆ ಲಯ ಮನ್ಪುಂಡು ಐನ್ ಮುಲ್ಪ ಏರ್ ಪನ್ಪೇರ್ ನಮಕ್ ಕಪಿಲ ಭಗವಂತ ತಿರಿಪಾದು ಕೊರ್ಪೇರ್ ಇದೆ ನಮ್ಮ ಅರ್ಥ ಮಂತು ನೋಡು ಅಂಚದ್ ಮುಲ್ಪ ತುಲೆ ಪ್ರಭುಪಾದ ಭಾವಾರ್ಥ ಬಾರಿ ಪೊಲ್ಲು ತೆರಿಪಾವೆರು ದಾದ ಪಂಡ ಭಕ್ತಿ ಮುಕ್ತಿರ್ದಲ ಮಸ್ತ್ ಉನ್ನತವಾಯಿನ ಸ್ಥಿತಿ ತುಂಡು ಭಕ್ತಿ ಒಯ್ಡ್ದು ಮುಕ್ತಿರ್ದಲ ಮಸ್ತ್ ಉನ್ನತವಾಯಿನ ಸ್ಥಿತಿ ತುಂಡು ದಾಯ ಪಂಡ
ಹೈಕ ಬಂಧನದ ಮುಕ್ತಿ ಪಡೆಯುವನ ಮನುಷ್ಯ ಪ್ರಯತ್ನ ಭಕ್ತಿ ಸೇವೆಡ್ ತಾನಾದೆ ಸಿದ್ಧಿಸೌಂಡು ಅಂಚದ್ ಹೈಕ ಬಂಧನದ ಮುಕ್ತಿ ಪಡೆಯುವನ ಮನುಷ್ಯನ ಪ್ರಯತ್ನ ಆಯ್ ಭಕ್ತಿ ಸೇವೆ ಮಂತನಾಡು ಅಂಚದು ಬಾರಿ ಪೊರ್ಲುಡು ಭಗವದ್ಗೀತೆಡ್ ಕೆಲವು ವಿಷಯ ಪನ್ಪೇರ್ ತುಲೆ ನಮ್ಮ ಈ ವಿಷಯ ಭಗವದ್ಗೀತೆಡ್ಲ ಅರ್ಥ ಮಂತು ನೋಡಿ ಏರು ಭಕ್ತಿ ಮನ್ಪೇರಿಗೆ ಅಕ್ಲು ಶುಭ ಎಡ್ಡೆ ಹಾಲು ಪಂಡ ಸುಕೃತ ದುಷ್ಕೃತ ರಡ್ಡೆರ್ದ್ಲ ಬಿಡುವರ ಜನ್ಮ ಬಂದ ವಿನಿರ್ಮುಕ್ತ ಪದಂ ಗಚ್ಚಂತಿ ಅನಾಮಯಂ ಭಾರಿ ಪೊಲ್ಲುದ ಶ್ಲೋಕ ಬರ್ಕೊಂಡು ಭಗವದ್ಗೀತೆಡೆ ತೋಲಿ ತುಲೆ ಎತ್ತನೆ ಪಂಡ ರಡ್ನೆ ಅಧ್ಯಾಯಡೆ ಬರ್ಪುಂಡು ಭಾರಿ ಪೊಲ್ಲುದ ಶ್ಲೋಕ ಬರ್ಪುಂಡು ಭಗವಂತ ತುಲೆ 51 ಇಂಚ ಭಕ್ತಿ ಸೇವೆಡ್ ನಿರತನಾಯನ ಮಹರ್ಷಿನ ಕ್ಲೀಜಿನ ಭಕ್ತರು ಜಗತ್ತಡ್ ಕರ್ಮ ಫಲರ್ದ್ ಮುಕ್ತರಾಪೇರು ಅಂಚದ ಅಕ್ಲು ಪುಟ್ಟು ಸಾವುದ ಚಕ್ರಡ್ದು ಬಿಡುಗಡೆ ಹೊಂದುದು ಭಗವದ್ಧಾಮಗ್ ಪೋದು ಪುರಾ ದುಃಖಲೆಗ್ಲ ಮೀರ್ನ ಸ್ಥಿತಿನ ಅಕ್ಲು ಪಡೆವೇರು ಪಂಡದು ಏರ್ ಪನ್ಪೇರು ಮುಲ್ಪ ಭಗವಂತನೇ ನಮಕ್ ಭಗವದ್ಗೀತೆಡ್ ತೆರಿಪಾವರವೇ ಮುಲ್ಪ ನಮಕ್ ಭಾಗವತ ಮುಂಡ್ಲ ಈ ವಿಷಯ ನಮಗ್ ಗೊತ್ತಾಗ ಭಾಗವತ ಮುಡು ನಮಕ್ ದಾದೆ ಹಾಪುಂಡು ಈ ವಿಷಯ ನಮಕ್ ಗೊತ್ತಾಪುಂಡು ಇದೇ ನಮ್ಮ ಅರ್ಥ ಮಂತು ನೋಡು ಅಂಚದ್ ಜಠರಾಗ್ನಿ ಅಂಚದ್ ಅತೆ ಭಗವಂತ ನಮ್ಮ ಬಂಜಿಡ್ ಅದೇ ಜಠರಾಗ್ನಿ ಆದುಲ್ಲೇರು ಭಗವದ್ಗೀತೆದ ವಾದ್ಯಾಡಿ ಶ್ಲೋಕ ಬರ್ಪುಂಡು ಏರೆಗ್ ನೆನೆಪುಂಡು ಅದೇ ಭಗವಂತ ಗೀತಡ್ ಪನ್ಪೇರು ವಾದ್ಯಾಡ್ ಪನ್ಪೇರು ನಮ್ಮ ಬಂಜಿಡ್ ಅದೇ ಅಗ್ನಿ ಆದುಲ್ಲೇರಿಗೆ ವೈಶ್ವಾನರ ಅಂಚದ್ ಏರೆ ಗೊತ್ತುಂಡು ಅದೇ ಗೀತಡ್ ನಮಕ್ ಪನ್ಪೇರು ಭಗವಂತ ಪನ್ಪೇರಿ ಪಾತೇರ್ ಅದೇ 14ನೇ ಶ್ಲೋಕ ಅವೇ 15ನೇ ಅಧ್ಯಾಯದ 14ನೇ ಶ್ಲೋಕಡ್ ಭಗವಂತನೇ ನಮಕ್ ಪನ್ಪೇರ್ ದಾದ ಪನ್ಪೇರ್ ಅಲ್ಪದೆ ಬಾರಿ ಪೊರ್ಲುಡ್ ಪನ್ಪೇರ್ ಅಹಂ ವೈಶ್ವಾನರೋ ಭೂತ್ವಾ ಪ್ರಾಣಿನಾ ದೇಹಮಾಶ್ರಿತ ಪ್ರಾಣಾಪಾನ ಸಮಾಯುಕ್ತ ಪಚನ್ಯನ್ನಂ ಚತುರ್ವಿಧಂ ಅದೇ ನಮ್ಮ ಬಂಜಿಡೆ ದೇವೇರ್ ಕುಳುದೇರು ಅದೇ ನಮಕ್ ಜೀರ್ಣ ಮನ್ಪುನ ಪಂಡ ತಿಂದಿನ ಆಹಾರ ಜೀರ್ಣ ಆಯ್ಜಿಂಡ ನಮಕ್ ಶಕ್ತಿ ತಿಕ್ಕುಜಿ ಇತೆ ತುಲೆ ಇತ್ತೆ ಒಂಜಿ ಗಾಡಿ ಇಡ್ಲ ಅಂಚೆನೆ ಫ್ಯೂಲು ಬೊಕ್ಕ ಏರ್ ಮಿಕ್ಸ್ ಆದ್ ಅದೇ ಎಂಜಿನ್ ದೊಲೈ ಪೋದು ಅಲ್ಪ ಬರ್ನ್ ಆಯ್ಜಿಂಡ ಮತ್ತೆ ಪಂಡ ಎಡ್ಡೆ ಕಂಪ್ರೆಷನ್ ಆದ್ ಬರ್ನ್ ಆವಡು ಅಂಚಾಂಡೆ ಐಟ್ ಪವರ್ ಬರ್ಪುಣೆ ಅದೇ ನಮ್ಮ 4 ಸ್ಟ್ರೋಕ್ ದ ಕೇಂದಿತ್ತದೆ ದಾದಂದು ಇಂಟೇಕ್ ಕಂಪ್ರೆಷನ್ ಪವರ್ ಎಕ್ಸಾಸ್ಟ್ ಅದೇ ಫಸ್ಟ್ ಫ್ಯೂಲ್ ಬೊಕ್ಕ ಒಂದು ಏರ್ ಎಂಜಿನ್ ದೊಲೈ ಪಾಸ್ ಆದ ದಾದ ಹಾಪುಂಡು ಕಂಪ್ರೆಸ್ ಹಾಪುಂಡು ಅದೇ ಕಂಪ್ರೆಸ್ ಆದ ಬೊಕ್ಕ ಐಟ್ ಅವು ಹೈ ಪ್ರೆಷರ್ಡ್ ಕಂಪ್ರೆಷನ್ ಹಾಪುಂಡು ಬೊಕ್ಕ ಐಟ್ ದಾದ ತಿಕ್ಕೊಂಡು ಪವರ್ ಬರ್ಕೊಂಡು ಇದೇ ನಮ್ಮ ಅರ್ಥ ಮಂತು ಅಂಚನೆ ದೇವರು ನಮ್ಮ ಬಂಜಿಡ್ ಕುಳ್ಳುದು ವೈಶ್ವಾನರ ಅಗ್ನಿ ಆದು ಕುಳ್ಳುದೇರು ಅಂಚ ನಮ್ಮ ತಿಂದಿನ ಆಹಾರನ ಜೀರ್ಣ ಮನ್ಪಾವಲೇರು ದೇವರೇ ಇದೇ ನಮ್ಮ ಅರ್ಥ ಮಂತು ನೋಡು ಅಂಚದು ಮುಲ್ಪ ಪ್ರಭುಪಾದ ಭಾವ ಅರ್ಥದ ಪನ್ಪೇರ್ ನಮ್ಮ ತಿನ್ಪುನ ಪೂರೆಲ್ನ ಜಠರಾಗ್ನಿ ಜೀರ್ಣಿಸವನ ನಿರ್ದರ್ಶನನ್ ಮುಲ್ಪ ಕೊಡ್ತೇರು ಜೀರ್ಣ ಶಕ್ತಿ ಬೋಡಾಯ್ನಾತ್ ಇತ್ತನ ನಮ್ಮ ತಿಂದಿನೇರ್ ಪುರ ಜಠರಾಗ್ನಿ ಜೀರ್ಣ ಮನ್ಪುಂಡು ಅಂಚೆನೆ ಭಕ್ತೆ ಮುಕ್ತಿ ಪಡೆರೆಗೋಸ್ಕರ ಪ್ರತ್ಯೇಕವಾದ ಪ್ರಯತ್ನ ಮನ್ಪೊಡುಂದು ಇಜ್ಜಿನ್ ಮುಕ್ತಿಗೋಸ್ಕರ ಪ್ರತ್ಯೇಕ ಪ್ರಯತ್ನ ಮನ್ಪೊಡುಂದು ಇಜ್ಜಿದ ಆಯ್ಪಂಡ ದೇವೋತ್ತಮ ಪರಮ ಪುರುಷಗ ಸೇವೆ ಸಲ್ಲಿಸವನ ಆ ಸೇವೆನೆ ಆಯನ ಮುಕ್ತಿದ ಪ್ರಕ್ರಿಯೆ ಆದುಂಡು ಅದೇ ದೇವರನ್ನ ಸೇವೆ ಮನ್ಪೇರ್ ಅಕ್ಲು ಮುಕ್ತರಾಪೇರ್ ಐ ಡೌಟ್ ಈಚ್ ಅಕ್ಲು ಈ ಜನ್ಮ ಬಂದ ನಡ್ದು ಅಕಲ್ ದಾದಾಪೇರು ಮುಕ್ತೇರ್ ಆದ್ ಬುಡ್ಪೇರಿಂದೆ ಭಗವಂತ ಪನ್ಪೇರು ಅಂಚದ್ ಮುಲ್ಪ ಕುಡೊಂಜಿ ನಮ್ಮ ಅರ್ಥ ಮಂತು ನೋಡ್ ದಾಯಪಂಡ ಪ್ರಭುಪಾದ್ ಪನ್ಪೇರು ದಾಯಪಂಡ ಭಗವಂತನ ಸೇವೆನ ತನನು ತೊಡಗಿಸವನೇ ಹೈಕ ಜಂಜಾಟದ
ತನನ ವಿಮೋಚನೆ ಮನ್ಪುನ ಆದುಂಡು ಅಂಚದ್ ಶ್ರೀ ಬಿಲ್ವಮಂಗಲ ಠಾಕೂರೆರ್ ಈ ಸ್ಥಿತಿನ ಮಸ್ತ್ ಪೊರ್ಲಾದ್ ವಿವರಿಸ್ತದೆ ಅರ್ಧಾದ ಪನ್ಪೆರಂದ್ ಮುಲ್ಪ ಪ್ರಭುಪಾದ್ ನಮಕ್ ಪನೊಂದುಲ್ಲೇರು ಯಾನ ಸರ್ವೋತ್ತಮನಾಯ್ನ ಭಗವಂತನ ಪಾದ ಕಮಲಲೆಡು ಪಿರ ದೆಪ್ಪಂದನ ಭಕ್ತಿ ಸೇವೆನು ಹೊಂದುಂಡ ಮುಕ್ತಿ ಎನ್ನ ದಾಸಿ ಆಯ್ನಂಚೆನೆ ಎನ್ನ ಸೇವೆ ಗೈಯುಂಡು ಅಂಚದ್ ದಾಸಿ ಆಯ್ನ ಮುಕ್ತಿ ಯಾನ್ ಇಂಚಿನೆನ್ ಪುರ ಕೇನುವೆನ ಐನು ಪೂರ ಸದಾ ಸಿದ್ಧ ಆಪುಂಡು ಒಂದು ಪನ್ಪೇರು ಅಂಚದ್ ಭಕ್ತಿದ ಮಹಿಮೆನು ಈ ಭಾವಾರ್ಥಡ್ಲ ಪ್ರಭುಪಾದ ನಮಗ ಸ್ಪಷ್ಟವಾದ ಪನ್ಪೇರು ಅಂಡ ಈ ಕಲಿಯುಗಡು ಉಂಡತೆ ಭಕ್ತಿ ನಾಮ ಸಂಕೀರ್ತನೆ ದೇವರನ ನಾಮಸ್ಮರಣೆ ಅಂಚದ ಐನ್ ತುಲೆ ಮುಲ್ಪ ಪನ್ಪೇರು ತುಲೆ ಭಕ್ತಗ ಮುಕ್ತಿ ಒಂಜಿ ಸಮಸ್ಯೆನೆ ಅತ್ತು ಮುಕ್ತಿ ಪ್ರತ್ಯೇಕವಾದ ಪ್ರಯತ್ನ ಇಜ್ಜಿನಲ್ಲೇ ತಾನಾದೇ ಒದಗುಂಡು ಅಂಚಾಯ್ನೆಡ್ದ ಅವರ ಭಕ್ತಿ ನಿರಾಕಾರವಾದಿನ ಸ್ಥಿತಿ ಆಯ್ನ ಮುಕ್ತಿರ್ದಲ ಏತೋ ಪಾಲು ಉತ್ತಮವಾಯ್ನ ನಿರಾಕಾರವಾದಿನಕ್ಲು ಮುಕ್ತಿನ ಪಡೆರೆ ಘೋರ ತಪಸ್ಸನ ವ್ರತನ ಆಚರಿಸವೇರು ಅದೇ ನಿರಾಕಾರವಾದಿ ಭಯಂಕರ ಹಿಮಾಲಯಡ್ ಪೋವೇರು ಅದೇ ಬೊಕ ಅಗ್ನಿಡ್ ಕುಲ್ವೇರು ಭಯಂಕರ ತಪಸ್ಸೆ ಮನ್ಪೇರು ನಮ್ಮ ಭಗವದ್ಗೀತೆ ಕ್ಲಾಸ್ ಎಲ್ಲ ತೂದಿತ್ತು ಅದೇ ಈ ವಿಷಯದ ಬಗ್ಗೆ ಭಕ್ತೆ ತನ್ನ ಕೇವಲ ಭಕ್ತಿ ಪ್ರಕ್ರಿಯೆಡ್ ವಿಶೇಷವಾದ ಸಂಕೀರ್ತನೆಡ್ ತೊಡಗುವೆ ಅದೇ ನಮಗೆ ಸುಲಭವಾಯಿನ ತರೀಕ ಕಲಿಯುಗಡ್ ಪಣ ಇದೇನು ಪದ್ಮ ಪುರಾಣ ವಿಷ್ಣು ಪುರಾಣ ನಾರದ ಪುರಾಣ ಭಾಗವತ ಪುರಾಣ ಬೇತ ಪುರಾಣ ಲೇಟ್ ಪಂತೆ ಕಲಿಯುಗಡ್ ಸುಲಭ ಮುಕ್ತಿ ತಿಕ್ಕು ನಮಕ್ ಇಂಚಿನ ಮಂತಂಡ ದೇವರ್ನ ನಾಮಸ್ಮರಣೆ ಮಂತನವೇ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಅಂಚದ್ ನಮ್ಮ ಈ ಹರೇ ಕೃಷ್ಣ ಮಹಾಮಂತ್ರನ ಸಂಕೀರ್ತನೆ ಮಂತ್ರನೆ ಯಾವ್ಗೆ ತುಲೆ ನುವೇ ಪಾತೆರ ನಮ್ಮ ಕೋಲ್ ಬರ್ಪುಂಡ್ ಪಂಡ ಮುಕ್ತಿಕೋ ಉಪನಿಷತ್ತು ಅವು ವಿಶೇಷವಾದ ನಮಕ್ ದಾದ ಪನ್ಪುನ ಪಂಡ ಮುಕ್ತಿದ ವಿಷಯನ ತೆರಿಪಾದು ಕೊರ್ಪುಣ ಅಂಚದ್ ಐಟು ಒಂಜಿ ಪಾತೆರ ಪನ್ಪೇರು ರಾಮಚಂದ್ರ ಭಗವಂತ ಹನುಮಂತದ್ ಹನುಮಾನತೆ ಮಲ್ಲ ಭಕ್ತೇರು ಅಂಚದ್ ಆರ್ ಪನ್ಪೇರು ಎನ್ನ ಭಕ್ತರಿಗ್ ಪಂಡ ಮುಕ್ತಿ ಮಲ್ಲ ಬಂಗದ ಕೆಲಸನೇ ಎತ್ತು ಅಂಚದ್ ಅಕ್ಲು ಸುಲಭವಾದಿಗೆ ಎನ್ನ ಕಾಲಿ ನಾಮಸ್ಮರಣೆ ಮನ್ಪುನೆಡ್ದೆ ಅಕಲ್ ದಾದಾಪೇರು ಈ ಸಂಸಾರ ಬಂಧನಡ್ದು ಸುಲಭವಾದ ಮುಕ್ತರಾಪೇರು ಭಗವಂತ ಪನ್ಪೇರು ಅದೇ ಅವು ನಮಕ್ ಪೂರ ಉಪನಿಷತ್ಲ ಸ್ಪಷ್ಟ ಈ ಕಲಿಸಂತ್ರನ ಉಪನಿಷತ್ಲ ಪನ್ಪು ಅದೇ ಕಲಿಸಂತ್ರನ ಅಂಚದ್ ಹರೇ ಎಂದು ದಾದ ಪನ್ಪೇರು ಕಲಿಸಂತ್ರನ ಉಪನಿಷತ್ತಡ್ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಇತಿ ಷೋಡಶಕಂ ನಾಮ್ನ ಕಲಿ ಕಲ್ಮಷನಾಶನಂ ನಾತಾ ಪರತರೋಪಾಯ ಸರ್ವ ವೇದೇಶು ದೃಶ್ಯತೆ ಅವೇ ಸ್ಪಷ್ಟವಾದ ಬರ್ಪುಂಡು ಮಾತೆರೆಗ್ಲ ತೋಜಾವೆ ದಾಯಪಂಡ ಈ ಫುಲ್ಲು ಕಲಿಸಂತ್ರಣ ಉಪನಿಷತ್ತು ಪಂಡತ್ತು ಆಕ್ಚುಲಿ ನಿಜವಾದ್ಲ ಭಗವಂತನಿ ಹರೇ ಕೃಷ್ಣ ಮಹಾಮಂತ್ರನ ಉಂಡತೆ ನಿಜವಾದ್ಲ ಏರು ನಮಕ್ ಪಂತನೆ ಭಗವಂತನೇ ಅವು ನಮಕ್ ಒಲ್ಪ ಗೊತ್ತಾಪನ್ ಪಂಡ ವಾಯುಪುರಾಣಡ್ ಗೊತ್ತಾಪನ್ ವಾಯುಪುರಾಣಡ್ ಭಗವಂತ ಬ್ರಹ್ಮಾಜಿಗೆ ಪಂಡದ್ ಕೊರ್ಪೇರು ಅದೇ ಬಾರಿ ಪೊರ್ಲುದ ಶ್ಲೋಕ ಬರ್ಪುಂಡು ಪಂಡ ಈ ಹರೇ ಕೃಷ್ಣ ಮಹಾಮಂತ್ರ ಏತ್ ಪವರ್ಫುಲ್ ಅಂಚ ನಮ್ಮ ಯಾಪಲ ಹರೇ ಕೃಷ್ಣ ಮಹಾಮಂತ್ರನ ಜಪ ಅನ್ಪಡಿದ್ದು ನಮಕ್ ಶಾಸ್ತ್ರ ಪಂಡದ್ ಕೊರ್ಪುಣ ಅವೇ ಇದೇ ನಮ್ಮ ಅರ್ಥ ಮಂತು ನೋಡ್ ಅಂಚದ್ ನಮ್ಮ ಟೈಮ್ ನಮ್ಮ ಪೊಕ್ಕಡೆ ವೇಸ್ಟ್ ಮನ್ಪೆರವಲ್ಲಿ ಪಂಡದು ಸ್ಮೃತಿ ಗ್ರಂಥ ಪನ್ಪುಂಡು ಪಂಡ ಕಾಲಕ್ಷೇಪೋನ ಕರ್ತವ್ಯ ಪೊಕ್ಕಡೆ ಕ್ಷುಲ್ಲಕವಾಯನ ವಿಷಯಡ್ ಕಾಲನ ವ್ಯರ್ಥ ಮನ್ಪೊಡ್ಚಿ ಕಾಲಕ್ಷೇಪೋನ ಕರ್ತವ್ಯಂ ದಾಯ ಪಂಡ ಕ್ಷೀಣಮಾಯು ಕ್ಷಣೆ ಪ್ರತಿ ಸೆಕೆಂಡ್ಲ ನಮ್ಮ ಆಯುಷ್ಯ ದಾದಾಪುಂಡು ಕಮ್ಮಿ ಆವೊಂದು ಪೋಪುಂಡು ಅದೇ ಕ್ಷೀಣಮಾಯು ಅದೇ ಆಯುಷ್ಯ ಪ್ರತಿ ಸೆಕೆಂಡ್ಲ ಕಮ್ಮಿ ಆಪುಂಡಿಗೆ
ಅಂಚೆನೆ ಬೊಕ್ಕ ಈ ಯಮರಾಜರಿಗೆ ಏತ್ ಪನ್ಪೆರ್ ಪಂಡ ಕ್ಷೀಣಮಾಯು ಕ್ಷಣೆ ಕ್ಷಣೆ. ಅದೇ ಪ್ರತಿ ಸೆಕೆಂಡ್ಲ ನಮ್ಮ ಆಯುಷ್ಯ ಕಮ್ಮಿ ಆಪುಂಡು. ಯಮಶ್ಚ ಕರುಣಂ ನಾಸ್ಯತೆ ಗರುಡ ಪುರಾಣ ತುಂಡ ಗೊತ್ತಾಪುಂಡು. ಅಂಚದು ಗರುಡ ಪುರಾಣದ ಪನ್ಪೇರು ಪ್ರತಿ ಸೆಕೆಂಡ್ಲ ನಮ್ಮ ಆಯುಷ್ಯ ಕಮ್ಮಿ ಆಪುಂಡು. ಕ್ಷೀಣಮಾಯು ಕ್ಷಣೆ ಕ್ಷಣೆ. ಯಮಶ್ಚ ಕರುಣಂ ನಾಸ್ತಿ ಯಮರಾಜರೇ ಕರುಣೆ ಪನ್ಪುನೆ ನಿಂಚಿ. ಅದೇ ಯಮನ ದೂತರಿಗೆ ಕರುಣೆ ಪನ್ಪುನನೆ ಇಜ್ಜಿ. ಯಮಶ್ಚ ಕರುಣಂ ನಾಸ್ತಿ ಕರ್ತವ್ಯಂ ಹರಿಕೀರ್ತನಂ. ಅವೇ ಅಂಚ ನಮ್ಮ ಮಾತಿನೆಲ್ಲ ಕರ್ತವ್ಯ ಎಂಚಿನ ಹರಿ ಅದೇ ಕೃಷ್ಣ ಭಗವಂತನ ಕೀರ್ತನೆ ಮನ್ಪುನ. ಅಂಚದು ಐನಮ ಮುಲ್ಪ ಅರ್ಥ ಮಂತುಲ್ ತುಲೆ ಯಾನ್ ಪನ್ಪುನ ಅತ್ತೆ ಆಕ್ಚುಲಿ ಪುರಾಣಲ್ ಪನ್ಪುನ್ ತುಲೆ ಮುಲ್ಪ ಮಾತೆರೆಗ್ಲ ತೋಜುನ್ ರೆಫರೆನ್ಸ್ ತೋಜುನ್. ಅತೆ ಒಯ್ತ ವಾಯು ಪುರಾಣ ಉಪ ಪುರಾಣಡ್ ಬರ್ಪುಂಡು. ಅಂಚದು ಬ್ರಹ್ಮಾಜಿಗೆ ಭಗವಂತನೇ ಡೈರೆಕ್ಟ್ ಪನ್ಪೇರು. ದಾದಪನ ಒಂದುಲ್ಲೇರು ತುಲೆ ನಾನು ಶ್ಲೋಕ ಪೋಪುಜಿ ಟ್ರಾನ್ಸ್ಲೇಷನ್ ಓದುವೆ. ಓ ಬ್ರಹ್ಮ, ಯುಗ ಆಫ್ಟರ್ ಯುಗ ಐ ಕೈಂಡ್ಲಿ ಅಪಿಯರ್ ಇನ್ ಮೆನಿ ಥೌಸಂಡ್ಸ್ ಆಫ್ ಇನ್ಕಾರ್ನೇಷನ್. ಯುಗಾಂತರಡ್ ಭಗವಂತ ಸುಮಾರು ನೆಟ್ ಅವತಾರ ಪಣ ಸಾವಿರ ಪಣ ದೇವರ ಅವತಾರಗಳ ಲೆಕ್ಕ ಇಜ್ಜಿ. ಭಾಗವತ ಪನ್ಪುಂಡು ಅವತಾರಾಹಿ ಅಸಂಖ್ಯೇಹಾನ್. ವಿಷ್ಣು ಪುರಾಣ ಪನ್ಪುಂಡು ಪಣ ಕಡಲ್ದು ತೆರೆ ಲೆಕ್ಕಾಗಿ. ಒಂಜೆತ್ತ ಪಿರ ಕುಡೊಂಜಿ ಅವತಾರ ಬರೋಂದೆ ಉಪ್ಪುನಿಗೆ ದೇವರನ ಅವತಾರಗ್ ಲೆಕ್ಕ ಪನ್ಪುನಿಜಿ ಲೀಲಾ ಅವತಾರಗ್. ಅಂಚದು ವಾಕಿಂಗ್ ಐದರ್ ಆನ್ ದ ಪಾತ್ ಆಫ್ ಆರೋಸ್ ಆರ್ ದ ಪಾತ್ ಆಫ್ ದ ವೇದಾಸ್. ಭಗವಂತ ಬೇತೆ ಬೇತೆ ರೂಪಡ್ ಬಾಣ ಮಾರ್ಗ ಅಂಚದು ಬೊಕ್ಕ ವೇದ ಮಾರ್ಗಡು ಬೇತೆ ಬೇತೆ ನೆಟ್ ಅವತಾರ ಮಂತ್ ಬರ್ಪೇರು. ದಾಯ ಅವತಾರ ಮನ್ಪೇರು ಬರ್ಪೇರು ತುಲೆ ಯಾರು ಪನ್ಪೇರು ಐ ಡೆಲಿವರ್ ದ ಡೆವೋಟೀಸ್. ಆರು ಅವತಾರ ಮಂತ್ ಬರ್ಪನೆ ಭಕ್ತರೇನು ಉದ್ಧಾರ ಮನ್ಪೇರೆ. ಪರಿತ್ರಾಣಾಯ ಸಾಧೂನಾಂ ನಮ್ಮ ಭಗವದ್ಗೀತೆಗೆ ಎನ್ಬಾ. ವಿನಾಶಾಯ ಚ ದುಷ್ಟರ ಡಿಸ್ಟ್ರಾಯ್ ದೇರ್ ಎನಿಮೀಸ್. ಭಕ್ತರ್ನ ಏರು ದ್ವೇಷ ಮನ್ಪೇರೆ ಅಕ್ಲೇನ್ ನಾಶ ಮನ್ಪೇರೆ. ಅದೇ ಇತ್ತೆ ಉದಾಹರಣೆ ನರಸಿಂಹದ ಬತ್ತೇರು ಭಕ್ತರೇನ್ ರಕ್ಷಣೆ ಮಂತೇರು ಪ್ರಹ್ಲಾದ್ ಮಹಾರಾಜರೇನು. ಹಿರಣ್ಯ ಕಶಿಪುನ್ ಕೆರಿಯರ್ ಅದೇ ವೀರಣ್ಯ ಕಶಿಪು ಅಸುರ ಪ್ರಹ್ಲಾದಡ ದ್ವೇಷ ಮಂತೊಂದುಲ್ಲೆ. ಅಂಚದ ಐ ಡೆಲಿವರ್ ದ ಡೆವೋಟೀಸ್ ಡಿಸ್ಟ್ರಾಯ್ ದೇರ್ ಎನಿಮೀಸ್ ಅಕಲ್ನ ಎನಿಮಿನ್ ಆ್ಯಂಡ್ ಪ್ಲೇಸ್ ಮೈ ಗ್ಲೋರಿ ಆನ್ ದ ಅರ್ತ್. ಯಾನ್ ಈ ಜಗತ್ತು ಎನ್ನ ಮಹಿಮೆನ ದೀಪೇನ್ ಭಗವಂತನ ಮಹಿಮೆ ಐ ನಮಕ್ ಏನೋಡು. ಫಾರ್ ದೇ ಹೂ ಹ್ಯಾವ್ ಬಿಕಮ್ ಬ್ಲೈಂಡೆಡ್ ಬೈ ಕಲಿಯುಗ. ಕಲಿಯುಗಡ್ ಬ್ಲೈಂಡ್ ಐಟು ತುಯರ್ನ ಇಜ್ಜಿ ಕುರುಡೇರೆ ಮಾತ ಕುರುಡೇರು. ಅದೇ ಕೆಲವರು ಕುರುಡೇರೇನೆ ಫೋಲ ಮಂತೊಂದುಲ್ಲೇರು. ಅಂಚದ ಅಕ್ಲು ಮಾತೆಲ್ಲ ಕುರುಡೇರೆ ತುಲೆ ಸ್ಪಷ್ಟ ಬಂದ್ಪೇರು ಭಗವಂತ. ಫಾರ್ ದೇ ಹೂ ಹ್ಯಾವ್ ಬಿಕಮ್ ಬ್ಲೈಂಡೆಡ್ ಬೈ ಕಲಿಯುಗ ಎ ಮಂತ್ರ ವಿತ್ ಮೈ ಹೋಲಿ ನೇಮ್ಸ್ ವಿಲ್ ರೈಸ್ ಲೈಕ್ ಎ ಗ್ಲೋರಿಯಸ್ ಸನ್. ದಿಸ್ ವರ್ಸ್ ಈಸ್ ಅದೇ ಪಣ ಈ ಮಂತ್ರ ಅಂಚ ಎಫೆಕ್ಟ್ ಆಪುನಿಗೆ ತುಲೆ ಕ್ಲಿಯರ್ ಮಂತ್ರ ಬರೋನು. ಪಣ ಉಪನಿಷತ್ತಡ್ ಪಂಡ ಕೆಲವು ಕಂಡೀಷನ್ ಉಂಡು ಅಂಚದು ಮಂತ್ರಡ್ ದಾದಾಪುಂಡು ಹರೇ ರಾಮ ಫಸ್ಟ್ ಬರ್ಪುಂಡು. ಅನ್ನ ಪುರಾಣಡ್ ಉಂಡತೆ ಹರೇ ಕೃಷ್ಣ ಫಸ್ಟ್ ಬರ್ಪುಂಡು. ಉಪನಿಷತ್ ಕೆಲವು ನಿಯಮ ಉಂಡು. ಅಂಚದು ಮುಲ್ಪ ಪನ್ಪೇರು ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. One should chant this mantra once, twice, thrice, as many times as one is able. ಅಂಚದು ಇದೇನು ಜಪ ಮನ್ಪೊಡಿಗೆ ಏತ್ಗೆ ವರ ರಡ್ಡು ಸರ್ದಿ ಮೂಜಿ ಸರಿ ಏತ್ ಆಪುಂಡು ಆತು ಸರಿ ಇಜಿಂಡ ಎಗೇನ್ ಆ್ಯಂಡ್ ಎಗೇನ್ ಕುಡ ಲಾಂಗ್ ಆಸ್ ಒನ್ ಲೈಫ್ಸ್ ಪಂಡ ಬದುಕದ ಇತ್ತ ನಾಡೆ ಮುಟ್ಟ. By chanting this Maha Mantra, even a dog eater may become my devotee. ನಾಯಿದ ಮಾಂಸ ತಿನ್ಪುನಾಯಲೆ ಎನ್ನ ಭಕ್ತಿ ಆಪೇನು ಭಗವಂತ ಪನ್ಪೇರು. ಅವೇ ಮಾತಾಡಲು ಗೊತ್ತಾಡು ಅದೇ ಭಾರಿ ಸ್ಪಷ್ಟವಾದ ನಮಗೆ ಗೊತ್ತಾಗ ಹರೇ ಕೃಷ್ಣ ಮಹಾಮಂತ್ರ ಎತ್ ಪವರ್ಫುಲ್ ಆಯ್ನ ಮಂತ್ರ ಪುರಾಣಲ್ಲಿ ತುಲೆ
ಬೊಕ ಮುಲ್ಪಲ ತೂವೊಲಿ ಮಾತೆರೆಗ್ಲವೆ ಸೇಮ್ ಅವೇ ಐನ್ ಟ್ರಾನ್ಸ್ಲೇಟ್ ಮಂತನೆ ಆತೆ ಅಂಚದ ಭಗವಂತ ಪನ್ಪುನೆ ಅತೆ ಅವೇ ನಮ್ಮ ಇತ್ತೆ ತೂಯಿನಾನೆ ಭಗವಂತ ಬೇತೆ ಬೇತೆ ಅವತಾರ ಮಂತ್ ತೋಜೋರು ಮುಲ್ಪ ಅಂಡಾರ್ ಬರ್ಪುನೆ ಭಕ್ತರ್ನ ರಕ್ಷಣೆ ಮನ್ಪೆರೆ ಅದೇ ಅಂಡ ಕಲಿಯುಗಡ್ ಇದು ಕುರುಡೇರ ಆಯ್ನಕ್ಲು ಪಂಡ ಕಲಿಯುಗಡ್ ಪೂರೆಲ್ಲ ಕುರುಡೇರ ಆಲ್ಮೋಸ್ಟ್ ಪಂಡ ಇದನ್ನ ಆಚಾರ್ಯ ಎಲ್ಲ ಪನ್ಪೆರ ಅಂಧೋಯಂ ಕರುಣಾ ಸಿಂಧು ವೀಕ್ಷೇಣ ಕ್ಷೇಮ ಪದ್ಧತಿ ವಾದಿರಾಜರ್ ಪನ್ನ ಪನ್ಪೇರು ಪಣಿ ಧೃತರಾಷ್ಟ್ರನ ಉಲ್ಲೇಖ ಕೊರ್ನಾಗ ಧೃತರಾಷ್ಟ್ರಗೆ 6 ಕಣ್ಣು ಇಜ್ಜಂದನ ಕುರುಡೆಗೆ ಆಂಡ ನಮ್ಮ ಕಣ್ಣು ಇತ್ತನ ಕುರುಡೆಗೆ ಕಣ್ಣು ಇತ್ತಲ್ಲ ನಮ್ಮ ಕೋಲ ಗೊತ್ತಿಜ್ಜಿ ಅಂಚದ ಆಂಡ ಏರಿ ಪವಿತ್ರ ನಾಮನ ಸ್ವೀಕಾರ ಮನ್ಪೆರ ದೇವರ ಹರೇ ಕೃಷ್ಣ ಮಹಾಮಂತ್ರನ್ ಜಪ ಮನ್ಪೆರ ತಾಪುಣ ಆತ್ ಅತೆ ನಮ್ಮ ಕೊಡೆ ಅಕ್ಷಯ ತೃತೀಯ ಪಂಡ ರಡ್ಡು ಮಾಲೆ ಜಪ ಮಂತ ಅತೆ ಏತು ಶ್ರದ್ಧಾ ಭಕ್ತಿಡ್ ನಮ್ಮ ನಾಮ ಜಪ ಮನ್ಪ ಆತ್ ಪಾಪ ಪೂರ ನಾಶ ಅದು ಪೋಪುನು ಸ್ಪಷ್ಟ ಪನ್ಪೆರು ಶಾಸ್ತ್ರ ಏತ್ ಪನ್ಪೆರು ತುಲೆ ಅಂಚದು ಒಂಜಿ ನಾಯ್ದ ಮಾಂಸ ತಿನ್ಪುನಾಯಲ ದಾದಾಪೆಗೆ ಎನ್ನ ಭಕ್ತಿ ಆಪ್ ಎಂದು ಸ್ಪಷ್ಟವಾದ ಮುಲ್ಪ ಪನ್ಪೇರು ಅಂಚದು ಪಂಡಿ ಹರೇ ಕೃಷ್ಣ ಮಹಾಮಂತ್ರ ಆತ್ತೊಂಜಿ ಪವರ್ಫುಲ್ ಆಯ್ನ ಮಂತ್ರ ಅಂಚದು ಈ ಮಹಾಮಂತ್ರ ನಮ್ಮ ಯಾಪಲ ಜಪ ಮನ್ಪೋಡು ಅವೇ ಮಾತೆರ್ಲ ಅಂಚ ನಮ್ಮ ಜಪ ಮಂತಂಡ ಖಂಡಿತವಾದ್ಲ ನಮ್ಮ ದಾದಾಪ ಶಾಸ್ತ್ರ ಬಾರಿ ಸ್ಪಷ್ಟವಾದ ಪನ್ಪುನು ಅಕ್ಲ ಈ ಸಂಸಾರ ಬಂಧನಡ್ದೆ ಬಿಡುಗಡೆನು ಹೊಂದುರೈಟ್ ಡೌಟ್ ಇಜ್ಜಿನ್ ಸಂಸಾರ ಬಂಧನಡ್ದು ಅಕಲ್ ದಾದಾಪೇರು ಬಿಡುಗಡೆ ಹೊಂದುವರು ಅವೇ ಅಂಚದು ಇದೇನು ನಮ್ಮ ಅರ್ಥ ಮಂತು ನೋಡ ಅಂಚ ಮಾತೆರ್ಲ ಏತ್ತಾಪುಣು ಏತ್ತು ಜಪ ಮನ್ಪ ಆತೆಡ್ಡೆ ಅದೇ ಯಾಪಲ ಹರೇ ಕೃಷ್ಣ ಮಹಾಮಂತ್ರನ ಜಪ ಮಂತು ಒಂದು ಉಪ್ಪೊಡಿಗೆ ಇನ್ನು ನಮಕ್ ಶಾಸ್ತ್ರ ಪಂಡದ ಕೊರ್ಪುಣ ಪಂಡ ಅಂದು ಈ ಕಲಿಯುಗದ ಉಂಡತೆ ತಾರಕ ಮಂತ್ರ ಅಂಚಂದು ನಮ್ಮ ದಾದಾಪುಂಡು ಪಂಡ 14 ಕಲೆ ಪಂಡ ನಮ್ಮನ ನಮ್ಮ ಮಾತೆಲ್ಲ ಈ 14 ಕಲೆಡ್ದು ಆವರಿತ ಆದುಲ್ಲ ಅಂಚದ್ ಅವು ನಮ್ಮನ್ ದಾದ ಮನ್ಪುಂಡು ಈ ದೋಷದ್ದು ಪಂಡ ನಮ್ಮ ಪೂರೆಲ್ಲ ನಮ್ಮ ಚಿತ್ತನ ಶುದ್ಧ ಮನ್ಪುಂಡು ಷೋಡಶಕಂ ನಾಮ್ನ ಅಂಚದೊಂದು ದಾದ ಉಂಡತೆ ಶುದ್ಧೀಕರಣದ ಪ್ರಕ್ರಿಯೆ ತುಲೆ ಮಾತೆರೆಗ್ಲ ತೂವಲಿ ಕಲಿಸಂತ್ರನ ಉಪನಿಷತ್ ಚಿತ್ತ ಶುದ್ಧಿ ಬೊಕ್ಕ ಆತ್ಮ ಸಾಕ್ಷಾತ್ಕಾರ ಅಂಚದ್ ಶುದ್ಧೀಕರಣ ಮನ್ಪುನ ಪ್ರಕ್ರಿಯೆ ಏತು ಜಪ ಮನ್ಪ ಆತ್ಮ ಶುದ್ಧಾಪ ತುಲೆ ಆಧ್ಯಾತ್ಮಿಕ ಸಾದಿಡ್ ಸುರು ಮನಸ್ಸು ಶುದ್ಧ ಅವಡು ಪ್ಯೂರಿಫಿಕೇಶನ್ ಅಂಚ ರಾಮನಾಮ ಪಾಪಲೆ ನಾಶ ಮಂತನ ಅಂತರಂಗನು ಸ್ವಚ್ಛ ಮನ್ಪುಂಡು ಮನಸ್ಸು ಕಲ್ಮಶ ರಹಿತಾನಗ ಮಾತ್ರ ಅವು ಕೃಷ್ಣನ ಮಾಧುರ್ಯಗ ಆಕರ್ಷಿತಾಯರೆ ಸಾಧ್ಯ ಆಂಡ ರಾಮನ ಸಾದಿನ ಸುಗಮಗೊಳಿಸಂಡ ಕೃಷ್ಣನ ಆ ಸಾದಿ ಗುರಿಯಾದುಲ್ಲೆರು ಅಂಚದ ಈ 14 ಮಂತ್ರದ 14 ಪದ ಉಂಡು ಹರೇ ಕೃಷ್ಣ ಮಹಾಮಂತ್ರಡವೆ ಅಂಚದ ಷೋಡಶ ನಾಮ ಅಂತ ಪನ್ಪೇರು ಇತೆ ಅಷ್ಟಾಕ್ಷರ ನಾಮ ಉಂಡು ದ್ವಾದಶಾಕ್ಷರ ನಾಮ ಉಂಡು ಷೋಡಶಾಕ್ಷರ ನಾಮ ಉಂಡು ಅಂಚದ ಈ ಹರೇ ಕೃಷ್ಣ ಮಹಾಮಂತ್ರ ಷೋಡಶಾಕ್ಷರ ಅಂಚದ ಉಪನಿಷತ್ತಡು ಅದೇ ಪಂಡ ದಾದಾಪುಂಡು ರಾಮ ಅಂದ್ ಫಸ್ಟ್ ಬರ್ಪುಂಡು ಅಂಚ ರಾಮ ಅದೇ ರಾಮ ನಾಮ ಸತ್ಯ ಹೇ ಅಂಡ ನಮ್ಮ ಪಂಡ ಜಪ ಮನ್ಪುನೇಟ್ ದಾಲಂದು ಇಜ್ಜಿ ಅಂಚಂದು ಒಂಜಿ ಸೈಕ್ಲಿಕ್ ಮಂತ್ರ ಅದೇ ಜಪ ಎಂಚಲ್ಲ ಅವು ನಮ್ಮ ಐತ ಕೆಲಸ ನಾವು ಮನ್ಪುಂಡು ಅಣ್ಣ ನಮಕ್ ಚೈತನ್ಯ ಮಹಾಪ್ರಭು ನಮಕ್ ಪಂಡದ್ ಕೊಡ್ತಾರೆ ಅಂಚದ ಪುರಾಣಲ್ಲ ನಮಕ್ ಪಂಡದ್ ಕೊರ್ಪುಂಡು ನಮ್ಮ ಹರೇ ಕೃಷ್ಣರ್ದೇ ಸ್ಟಾರ್ಟ್ ಮನ್ಪುಂಡು ಅಂಚ ಸುರುತ ಎನ್ಮ ನಾಮೋಲು ಹರೇ ರಾಮ ಅದೇ ಅಲ್ತು ಸ್ಟಾರ್ಟ್ ಆಪುಂಡು ಇಂದೇನು ಒಂದು ನಮನ ಪ್ರಾಪಂಚಿಕ ದೋಷಲ್ದ ಮುಕ್ತಿ ಮನ್ಪುಂಡು ರಾಮ ಪಂಡ ಆನಂದ ಅಂತ ಉಪನಿಷತ್ತರ್ ಬರ್ಪುಂಡು ತುಲೆ ಎಂಬೊಂಡ ತೋಜಾವೆ ಮಾತೆರೆಗ್ಲ ಉಪನಿಷತ್ ಬೊಕ್ಕ ಬೇತೆ ಶಾಸ್ತ್ರ ಪನ್ಪುಂಡು ಇದೆ ಪ್ರಭುಪಾದ ಒಂಜಿ ಜಾಗೆಡ್ ಕೋಟ್ ಮನ್ಪೇರು ಭಗವದ್ಗೀತೆದ 5ನೇ ಅಧ್ಯಾಯದ 22ನೇ ಶ್ಲೋಕದ ಭಾವಾರ್ಥಡ್ ತುಲೆ ಪದ್ಮ ಪುರಾಣ ಅಡ್ತು
ಪದ್ಮ ಪುರಾಣದ ದಾದ ಪಂತೇರ್ ತುಲೆ ರಾಮ ಪನ್ಪುನ ಶಬ್ದದ ಇದೇನ್ ಪಂತೇರು ರಮಂತೆ ಯೋಗಿನೋ ಅನಂತೆ ಸತ್ಯಾನಂದೇ ಚಿದಾತ್ಮನಿ ಇತಿ ರಾಮ ಪದೇ ನಾಸೋ ಪರಂ ಬ್ರಹ್ಮಾಭಿಧೀಯತೆ ಅಂಚದ್ ಪದ್ಮ ಪುರಾಣದ ದಾದ ಪಂತೇರು ಇದನ್ ಚೈತನ್ಯ ಚರಿತಾಮೃತಡ್ಲ ಪ್ರಭುಪಾದ್ ಕೋಟ್ ಮನ್ಪೇರು ಸುಮಾರು ಜಾಗ ಕೋಟ್ ಮನ್ಪೇರು ಇದನ್ ಯೋಗಿನಕ್ಲು ಪರಮ ಸತ್ಯದ ಅಮಿತವಾಯಿನ ದಿವ್ಯಾನಂದನ್ ಪಡೆವೆರುಗೆ ಅಂಚಾಯನೆಡ್ದ ಅವರ ಪರಮ ಸತ್ಯನಾಯನ ದೇವೋತ್ತಮ ಪರಮ ಪುರುಷಗ ರಾಮ ಪಂಡದು ಪುದರು ರಾಮ ಪಂಡ ಆನಂದ ಅವೇ ಇದೇನು ನಮ್ಮ ಅರ್ಥ ಮಂತು ನೋಡೋದು ಪಂಡಂದು ನಮಗೆ ಶಾಸ್ತ್ರನೇ ಪಂಡದು ಕೊರ್ಪುಂಡು ಅಂಚದ ರಾಮ ಪಂಡ ಆನಂದ ಆ ಆನಂದ ಶಿಸ್ತು ಬೊಕ್ಕ ಧರ್ಮಡ್ದು ಕೂಡ್ನ ಅಂಚದ ಇಂದು ನಮ್ಮ ಅಹಂಕಾರನು ದೆಪ್ಪುಂಡು ಅವೇ ಅಂಚದ ಶಿಸ್ತು ಬೊಕ್ಕ ಧರ್ಮಡ್ದು ಕೂಡ್ನ ಅಂದು ನಮ್ಮ ಅಹಂಕಾರನು ಅಲಿಸ ಉಂಡು ಐದು ಬೊಕ್ಕ ಎನ್ಮ ನಾಮಲು ಕೃಷ್ಣ ಇಂದು ನಮ್ಮನ ಪರಮಾತ್ಮನೊಟ್ಟಿಗೆ ಬೆಸೆ ಉಂಡು ಕೃಷ್ಣ ಪಂಡ ಆಕರ್ಷಣೆ ಅದೇ ಆಲ್ ಅಟ್ರಾಕ್ಟಿವ್ ಪ್ರಭುಪಾದ್ ಪನ್ಪೇರ್ ಪ್ರಭುಪಾದ್ ಒಂಜಿ ಬುಕ್ಸ್ ಬರೆತೇರು ಓ ಪಂಡ PQP ಅಂತ ಪನ್ಪೇರು ಪಂಡ ಪರ್ಫೆಕ್ಟ್ ಕ್ವಶನ್ ಪರ್ಫೆಕ್ಟ್ ಆನ್ಸರ್ ಪರಿಪೂರ್ಣ ಪ್ರಶ್ನೆ ಪರಿಪೂರ್ಣ ಉತ್ತರ ಅಂದ್ ಐಟ್ ಪ್ರಭುಪಾದ್ ಪನ್ಪೇರು ಕೃಷ್ಣ ಶಬ್ದದ ಅರ್ಥನ್ ಪನ್ಪೇರು ಕೃಷ್ಣ ಪಂಡ ಸರ್ವ ಆಕರ್ಷಕ ಆಲ್ ಅಟ್ರಾಕ್ಟಿವ್ ಅಂಚದ ವರ ಪಾಪಲೆನ್ ತೊಲೆಯನ್ನ ಮಿತ್ತೆ ಆತ್ಮ ಸಹಜವಾದೇ ಕೃಷ್ಣನತ್ತ ಸೇಲಲ್ಪಡು ಅಂಚ ನಮ್ಮ ಪಾಪ ನಾಶ ಲೆಕ್ಕನೆ ನಮ್ಮ ದೇವೇಡ ಆಕರ್ಷಿತಾಪ ಅಂಚ ತುಲೆ ಮುಲ್ಪ ನಮ್ಮ ಈ ವಿಷಯ ದಾಯೆ ನಮಕ್ ಕೆಲವರೇ ಕ್ವಶನ್ ಬರು ಪ್ರಶ್ನೆ ಬರು ದಾಯೆ ಪಂಡ ಉಪನಿಷತ್ತುಡ ಹರೇ ರಾಮ ಕೊರ್ದಿತ್ತಂಡಲ್ಲ ದಾಯೆ ನಮ್ಮಡ ಹರೇ ಕೃಷ್ಣ ಫಸ್ಟ್ ಪನೆರೆ ಪನ್ಪೇರು ಹೆಚ್ಚಿನಗಳು ವಾದ ಮನ್ಪುಣು ಅಂಚದ ಹರೇ ಕೃಷ್ಣ ಸುರು ಪನ್ಪುನ ಸಂಪ್ರದಾಯದ ಹಿನ್ನೆಲೆ ನಮ್ಮ ಸಂಪ್ರದಾಯ ಚೈತನ್ಯ ಮಹಾಪ್ರಭುಲು ಬೊಕ್ಕ ಆರ್ನೇಡ್ದು ಬೊಕ್ಕ ಬತ್ತನ ಅದೇ ಪರಂಪರೆಡ್ ಬತ್ತನ ಆಚಾರ್ಯರಾಯನ ಶಿಲ ಪ್ರಭುಪಾದರು ಹರೇ ಕೃಷ್ಣ ಮಂತ್ರನೇ ಹೆಚ್ಚ ಪ್ರಚಾರ ಪಡಿಸದಿರು ನೆಕ್ ಕಾರಣ ಒಂಜಿ ಪ್ರೇಮದ ಪರಾಕಾಷ್ಠೆ ಪಂಡ ಗೌಡಿಯ ವೈಷ್ಣವ ಸಂಪ್ರದಾಯಡು ಭಗವಂತನ ಅತ್ಯಂತ ಪ್ರೀತಿರ್ದು ಸಂಬೋಧಿಸೋನ ಮುಖ್ಯ ಅಂಚದ ಕೃಷ್ಣ ನಾಮ ಪರಮ ಮಾಧುರ್ಯನ ಹೊಂದುದುಪ್ಪು ನೆಡ್ದು ಭಕ್ತರು ಐನೇ ಸುರುಕು ಪನೆರೆ ಇಷ್ಟ ಮನ್ಪೇರು ಕೃಷ್ಣ ಅದೇ ಹರೇ ಕೃಷ್ಣ ಅಂಚದ ಐನ ಪಂಡ ಒಂದು ಎಂಚ ಪಂಡಲ ಕೆಲಸ ಮನ್ಪುಣಾಯ್ತು ಅವೇ ಅಂಚದ ಒಂದು ವೃತ್ತಾಕಾರದ ಮಂತ್ರ ಸೈಕ್ಲಿಕ್ ಮಂತ್ರ ಪಂಡಂದು ಒಂಜಿ ಮಹಾಮಂತ್ರ ಐನೆಡ್ದವರು ಇದೇನು ನಿರಂತರವಾದ ಜಪಿಸನಗ ಒಂಜಿ ವೃತ್ತದಂಚೆನೆ ಕೆಲಸ ಮನ್ಪುಣಿ ಎಂಚಲ ನಮ್ಮ ಜಪ ಮನ್ಪೊಲಿ ನಮ್ಮ ಆಚಾರ್ಯರ್ ಪಂಡೇರ್ ಅಂಚ ನಮ್ಮ ಮನ್ಪೋಡು ಅಂಚದು ಒಲ್ಪಡ್ದು ಆರಂಭಿಸಂಡಲ ಅವು ಪೂರ್ಣನೆ ಅವೇ ಅಂಚದು ಇಂದು ದಾದ ಮನ್ಪುಣಿ 14 ಪದ ಉಂಡತೆ ನಮ್ಮಕ್ 14 ಆವರಣ ಉಂಡು ಐತ ಭೇದನ ಮನ್ಪುಂಡು ಪಂಡ 16 ಲೇಯರ್ ಆಫ್ ಇಲ್ಯೂಷನ್ ಅಂಚದು ಪಂಡ ಇದೇನು ಒಯ್ಟ್ ಪಂಥರ್ ಪಂಡ ಈ 14 ಆವರಣದ ವಿಷಯ ಪಂಡ ಕಲಿಸಂತ್ರನ ಉಪನಿಷತ್ತು ಬರ್ಪುಜಿಂದು ಇಂದು ಬರ್ಪುಂಡು ಪ್ರಶ್ನ ಉಪನಿಷತ್ತುಡು ಷಟ್ ಪ್ರಶ್ನ ಉಪನಿಷತ್ತುಂಡು ಏತನೆ ಪಂಡ ಈಶಾ ಕೇನ ಕಥಾ ಪ್ರಶ್ನ 4th ಉಪನಿಷತ್ತು ಆಜಿ ಪ್ರಶ್ನೆ ಬರ್ಪುಂಡ ಇಟ್ಟು ಭಾರಿ ಪೊರ್ಲುದ ಆಯ್ತ ಉತ್ತರ ತೋಡ್ನಮ್ಮ ಅವೇ ಅಂಚದ್ ಆ ಉಪನಿಷತ್ತುಡು ಈ 14 ಲೇಯರ್ದಾದ ಅಂತ ಪಂತೇರು ಅಂಚದ್ ಈ ಉಪನಿಷತ್ತದ ಆಲವಾಯಿನ ಸಾರ ಒಂಜಿ ನಿಗೂಢ ಅರ್ಥನ ಹೊಂದುದುಂಡು ಮನುಷ್ಯನ ಆತ್ಮ 14 ಕಲೆಡ್ದು ಈಜಿನ 14 ಪದರದ ಅಜ್ಞಾನದ ಮುಚ್ಚಿದ ಉಂಡು ಪಂಡದು ಶಾಸ್ತ್ರ ಪನ್ಪುಂಡು ಶಾಸ್ತ್ರ ಪಂಡ ಒಂದು ಉಪನಿಷತ್ತಡೆ ಪಂತರವೇ ಪ್ರಶ್ನ ಉಪನಿಷತ್ತುಡು ನಮ್ಮ ಪಂಡ ಆತ್ಮ ಈ 14 ಕಲೆಡ್ದು ಷೋಡಶಕಂ ನಾಮ್ನ ಅದೇ 14 ಕಲೆ ಅಂಚದು ಈ ಹರೇ ಕೃಷ್ಣ ಮಂತ್ರಡ್ 14 ಅಂಚದು ಅಜ್ಞಾನದ ಮುಚ್ಚಿನೇಡ್ದವ್ರ ಅಕ್ಲೆಗೆ ದಾಲ ಗೊತ್ತಾವಂದಿಜ್ಜಿ ಕಲಿಯುಗಡ್ ಮಾತಿಲ್ಲ ಪಂಡ ತುಲೆ ಕಲಿಯುಗಡ್ ಭಕ್ತಿಗೆ ಬರ್ಪುನಕ್ಲೆ ಬಾರಿ ಕಮ್ಮಿ ಬತ್ತದಲ ಆಯ್ತು ತತ್ವನ ತೆರಿಯೋಡು ಪಂಡ ಅದೇ ಐಕಮತ್ ಆಚೆ ಬೇಲೆ ಉಂಡು ಅದೇ ಸುಲಭ ಆಪುಜಿ
ಕೆಲವರಿಗೆ ಸಾಮಾನ್ಯ ಜನಕ್ಲೆ ಭಕ್ತಿ ಪಣ್ಣ ಒಂಜಿ ಇಂಚ ಆಚರಣೆ ಅತೆ ದೇವಸ್ಥಾಪನ ಅಡ್ಡವರ್ಪುನ ಒಟ್ರಾಸಿ ಪನ್ಪುನ ಭಕ್ತಿ ಆಪುಂಡು ಅಂಡ ಶಾಸ್ತ್ರ ಪನ್ಪುಂಡು ನಿಜವಾಯಿನ ಭಕ್ತಿ ಇಂಚ ಉಪ್ಪುಂಡು ಅಂಚದು ನಮ್ಮ ಸುರುಕು ನಮ್ಮ ಶುದ್ಧ ಅವಡು ಭಕ್ತಿಡ್ ನಮ್ಮ ಪ್ರಗತಿ ಸಾಧಿಸೋಡು ಭಕ್ತಿಡ್ ಒರುಂಬ ಹಂತ ಉಂಡು ಫಸ್ಟ್ದ ಶ್ರದ್ಧಾ ಅದೇ ಶ್ರದ್ಧೆ ಇತ್ತನಾಕ್ಲು ಕೇನುವೆರು ಕ್ಲಾಸ್ಗೆ ಬತ್ತದು ಬೊಕ್ಕ ಭಕ್ತರ್ನ ಸಂಗಡ ಬರ್ಪೆರು ಅದೇ ಅಂಚದು ಶ್ರದ್ಧೆರ್ದು ದಾದಾಪುಣಕ್ಲೆಗ್ ಸಾಧು ಸಂಘ ಆಪುಂಡು ಸಾಧು ಸಂಘ ಅಂಡ ಐಟ್ ಭಜನ ಕ್ರಿಯೆರ್ದು ದಾದಾಪುಣು ಅಕ್ಲು ಪೊರ್ಲುಡು ದೇವರನ ಬಗ್ಗೆ ಕೇಂಡೆರು ದೇವರನ ಪುದರ್ ಪಂಡೇರ್ನ ಅಕ್ಲೆ ದಾದಾಪುಂಡು ಅನರ್ಥ ನಿವೃತ್ತಿ ಆಪುಂಡು ಪಂಡ ನಿಜವಾಯಿನ ಭಕ್ತಿ ಇಂಚಿನ ಅಕ್ಲೆ ಗೊತ್ತಾಪುಂಡು ಅಂಚದು ನಮಕ್ ತುಲೆ ಈ 14 ಆವರಣ ಐನ್ ಜ್ಞಾನೇಂದ್ರಿಯ ಐನ್ ಕರ್ಮೇಂದ್ರಿಯ ಐನ್ ಪ್ರಾಣ 15 ಬೊಕ್ಕ 14 ಸಂಕಲ್ಪ ವಿಕಲ್ಪನ ಮನ್ಪುನ ಮನಸ್ಸು ಅದೇ ಕೆಲವರ ಮನಸ್ಸಿಗೆ ಬೋಡುಂದ ಆಪುಂಡು ಕೆಲವರ ಬೊರ್ಚಿಂದ ಆಪುಂಡು ಸಂಕಲ್ಪ ವಿಕಲ್ಪ ಅದೇ ಮನಸ್ಸುದ ಸ್ವಭಾವನೆ ಕೆಲವರ ಕೆಲವು ವಸ್ತುನ ಇಷ್ಟ ಮನ್ಪುಂಡು ಕೆಲವರ ವಸ್ತುನ ದ್ವೇಷ ಮನ್ಪುಂಡು ಮನಸ್ಸು ಅಂಚದ್ ಈ 14 ಪದರ ನಮನ ಲೌಕಿಕ ಬಂಧನಡ್ ನಮ್ಮ ತಿಕ್ಕುದುಪ್ಪ ಅಂಚದ ಕಲೀಸಂತ್ರನ ಉಪನಿಷತ್ತು ಸೂಚಿಸವನ 14 ನಾಮದ ಮಹಾಮಂತ್ರ ಮನುಷ್ಯನ ಸುತ್ತ ಇಪ್ಪುನ ಈ 14 ಅಜ್ಞಾನದ ಪದರನು ಒಂಜೊಂಜಾದ ಭೇದಿಸದು ಪಂಡ ನಮ್ಮ ಯಾಪ ಜಪ ಮನ್ಪ ಕೇನುವ ನಮ್ಮ ಉಂಡತೆ ಇಂದ್ರಿಯ ಪುರ ಶುದ್ಧ ಆಪುಂಡು ಅಪಗನೆ ನಮಕ್ ಯಾನ ಆತ್ಮ ಯಾನ ಈ ಶರೀರ ಅತ್ತು ಅಕ್ಲು ಸ್ಪಷ್ಟ ಅರ್ಥ ಮಂತು ಅನ್ಬೇಡ ಅಕ್ಲೆಗೆ ಆ ವಿಷಯ ಡೌಟೇ ಬರ್ಪುಜಿ ನಮ್ಮ ಶುದ್ಧ ಅವಳು ಶುದ್ಧಾಣನೆ ನಮ್ಮ ರಿಯಲೈಸೇಷನ್ ಆಪುನೆತ್ತ ಆತ್ಮಗ ಪರಮಾತ್ಮನ ಸಾಕ್ಷಾತ್ಕಾರನ ಮೂಡಿಸೌಂಡು ಅಂಚದ ಇದೇನು ಉಂಡತೆ ಬ್ರಹ್ಮಾಜಿಯೇ ನಮಕ್ ಪನ್ಪೇರು ತುಲೆ ನಮ್ಮ ಈ ಉಪನಿಷತ್ತು ದಾದ ಉಂಡು ಕೇನ್ವೇರು ಅದೇ ಏನ ಸೀದಾ ಪನೊಂದು ಪೋಪೆ ದಾದ ಕೇನ್ವೇರು ಸ್ಟೋರಿ ಫಾರ್ಮ್ ದ್ವಾಪರ ಯುಗದ ಅಂತ್ಯಡಿಗೆ ದೇವರ್ಷಿ ನಾರದರು ಬ್ರಹ್ಮದೇವನ ಕೈತಲೆ ಪೋಯರಿಗೆ ಕೇಂಡರಿಗೆ ಹೇ ಭಗವಂತ ಬ್ರಹ್ಮಾಜಿ ಭೂಮಂಡಲನ್ ಸಂಚರಿಸ ಒಂದು ಉಪ್ಪುನಾಗ ಕಲಿಯುಗ ಪ್ರವೇಶಿಸಿದ ಇಪ್ಪನೇನ್ ತುಯ್ಯೆ ಈ ಕಲಿಯುಗದ ದೋಷನ್ ದಾಟದು ಮುಕ್ತಿ ಪಡೆಯುವ ಇಂಚಾನ್ ಈಗ ಬ್ರಹ್ಮಾಜಿ ಉತ್ತರ ಪಂಡೇರಿಗೆ ಏ ನಾರದ ಈ ಸಮಸ್ತ ಮಾನವ ಕುಲಕ್ಕೆ ಎಡ್ಡೆ ಅತ್ಯಂತ ಉತ್ತಮವಾಯಿನ ಪ್ರಶ್ನೆಯನ್ನು ಕೇಂಡ ಮಾರಯ ತುಲೆ ಉಪನಿಷತ್ ಪನ್ಪು ತುಲೆ ಉಪನಿಷತ್ ಸ್ಟೋರಿ ಪನ್ಪುಂಡು ನಮಕ್ ಅದೇ ಅಣ್ಣ ಉಪನಿಷತ್ ತೆರಿಯುನ ನಮ್ಮ ಒಲ್ಪ ಕೊಂಡ ನಮಕ್ ಉಲ್ಟ ಪಲ್ಟ ಮಂತು ಪನ್ಪೇರು ಸರಿಯಾದ ತೆರಿಪಾದೆ ಕೊರ್ಪುಜರು ಅದೇ ಅక్కడ ಟ್ರಾನ್ಸ್ಲೇಟ್ ಮನ್ಪುನ್ನೆ ಉಲ್ಟನೆ ಅಂಚದ ದಾದ ಪನೊಂದುಲ್ಲೇರು ಈ ಬಾರಿ ಎಡ್ಡೆ ಪ್ರಶ್ನೆ ಕೇಂಡ ಅಂಚದ ಪೂರಾ ವೇದದ ಸಾರ ಏರೆಗ್ಲ ತೆರಿಯಂದನ ಅತ್ಯಂತ ರಹಸ್ಯ ಆಯ್ನ ಒಂಜಿ ಸಾದಿನ ಪನ್ಪೆ ಕೇನ್ಲ ಅಂತ ಪನ್ಪೇರು ನೆತ್ತ ಮೂಲಕ ಈ ಕಲಿಯುಗದ ಬಂಧನ ಸುಲಭವಾದ ದಾಟುವ ಅವೇ ಭಗವಂತ ಆದಿಪುರುಷ ಆಯ್ನ ಆ ನಾರಾಯಣನ ಪುದರ್ನ ಕೇವಲ ಉಚ್ಚಾರ ಮನ್ಪುನೇರ್ದೆ ಮನುಷ್ಯ ಕಲಿಯುಗದ ಪಾಪಡ್ದು ಮುಕ್ತ ಆಪೆ ಎಂದು ಪನ್ಪೇರು ಬ್ರಹ್ಮಾಜಿ ಐಕ ನೆಕ್ಸ್ಟ್ ನಾರದೇರು ಪುನಃ ಪ್ರಪಚ್ಚುರು ಹೇ ಪ್ರಭು ಆ ನಾಮವು ಐಕ ಬ್ರಹ್ಮದೇವರು ಉತ್ತರ ಕೊರ್ನೇನೆ ಈ ಹರೇ ಕೃಷ್ಣ ಮಹಾಮಂತ್ರ ಈ 14 ನಾಮಗಳು కలియుగత సమస్త పాపల నాశం అన్పుడు ఇది వేదరాశి నాండల నిర్ది ఎడ్ಡೆ ಶ್ರೇಷ್ಠ ಮಂತ್ರ ಇಜಿನ ಉಪಾಯ ಕಲಿಯುಗದ ಜೀವಿಲೆಗೆ ನನೊಂಜಿಜ್ಜಿನ್ ಈ 14 ಕಲೆಡ್ದು ಇಂದ್ರಿಯ ಪ್ರಾಣ ಮನಸ್ಸದ ಪದರ ಅವೇ ಅಂಜದು ಪಂಡ ಐನ ಜ್ಞಾನೇಂದ್ರಿಯ ಐನ ಕರ್ಮೇಂದ್ರಿಯ ಐನ ಪಗೆತ ಪ್ರಾಣ ಬೊಕ್ಕ ಮನಸ್ಸು ಒಟ್ಟೆ ತಾನು 14 ಅನ್ನಮತುಯ್ಯ ಅಂಚದು ಮುಚ್ಚಿದ ಉಪ್ಪುನ ಜೀವಾತ್ಮ ಅಜ್ಞಾನದ ಆವರಣ ಈ ಮಂತ್ರ ನಾಶ ಮನ್ಪುಣು ಅಂಚದು ಮುಗಲ್ ಸರಿನಗ ಸೂರ್ಯ ಎಂಚ ಪ್ರಕಾಶ ಮನ್ಪೆನ ಅಂಚೆನೆ ಈ ಮಂತ್ರದ ಪ್ರಭಾವದ ಮನುಷ್ಯ ಅಂತರಂಗಡ್ ಪರಬ್ರಹ್ಮನ ಸಾಕ್ಷಾತ್ಕಾರ ಮಂತೋನ್ಬೇ ಅಂಚದ ನೆಕ್ಕಂತೂ ವಿವರಣೆ ಕೊರಡಾಪುಣು ಈಜಿನ ಅರ್ಥ ಆಪುಜು ತುಲೆ ಈ ಮಂತ್ರದ ಮೂಜಿ ವಿಷಯ ನಮ್ಮ ನೋಟ್ ಮನ್ಪೋಡು ಪಂಡ
ವೇದದ ಸಾರ ಬ್ರಹ್ಮಾಜಿ ಮುಲ್ಪ ಸರ್ವ ವೇದೇಶು ದೃಶ್ಯತೆ ಎಂದು ಪನ್ಪೇರು ಶ್ಲೋಕಡು ಪಂಡ ಸಾರ ಆದುಂಡು ಪಂಡ ಒರಿಯ ವ್ಯಕ್ತಿ ವೇದನ ಕಲ್ತು ಜಿಂಡಲ ವೇದ ಕಲ್ತು ಜಿಂಡ ಮಲ್ಲೆಜ್ಜಿ ಖಾಲಿ ಈ ಮಂತ್ರನ ಪಠಿಸಣ ವೇದಲೇನ ಅಧ್ಯಯನ ಅಂತನಾತ ಆಗ ಫಲ ಬರ್ಪುಣಿಗೆ ಈ ಹರೇ ಕೃಷ್ಣ ಮಹಾಮಂತ್ರ ಮಾತ್ ಪವರ್ಫುಲ್ అయిన ಮಂತ್ರ ಅಂಚೆ ಬೊಕ್ಕ ಮುಲ್ಪ ಉದಾಹರಣೆ ಬ್ರಹ್ಮಾಜಿ ಕೊರ್ಪೇರು ಸೂರ್ಯ ಬೊಕ್ಕ ಮೋಡದ ಉದಾಹರಣೆ ಕೊರ್ಪೇರು ದೂತುಲೆ ಅತ್ಯಂತ ಪೊರ್ಲಾಯಿನ ಉದಾಹರಣೆವೇ ಸೂರ್ಯ ತೋಜಿ ಜೆಂಡ ಸೂರ್ಯ ಇಜ್ಜೆ ಪಂಡದ ಅರ್ಥ ಅತ್ತು ಅಂಚದ ಮುಗಲ್ ಅಡ್ಡ ಬತ್ತದ ಪಂಡದ ಅರ್ಥ ಅಂಚನೆ ನಮಡ ಕೃಷ್ಣ ಪ್ರಜ್ಞೆ ಇಜ್ಜಿನ ಭಗವಂತ ಯಾಪಲ ಉಲ್ಲೇರು ಆಂಡ ಕೇವಲ ಕಲಿ ಕಲ್ಮಶ ಐನು ಮರೆ ಮಾಚಿದಂಡು ಈ ಮಂತ್ರ ಆ ಮೋಡನ್ ಚದುರಿಸವನ ಶಕ್ತಿ ಇತ್ತನ ಆದುಂಡು ಆ ಮುಗಲ್ನ ದೆಪ್ಪುಂಡು ಅದೇ ಮುಗಲ್ ಬತ್ತನ ಸೂರ್ಯ ತೋಜ್ಜರ ತಂಚನೆ ನಮ್ಮ ಹೃದಯಡ್ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಇಂಚಿನ ದುರ್ಗುಣ ಜಿಂಜಿನ ನಮಕ್ ದೇವರ ತೋಜ್ಜರ್ ಯಾಕಂದ್ರೆ ದೆಪ್ಪುಡು ನಮ್ಮ ಈ ಮಂತ್ರದ ಸಹಾಯ ಅಂಚದ ಪ್ರಭುಪಾದರ್ನ ಉಲ್ಲೇಖ ಇಂಚಿನ ಪಂಡ ಪ್ರಭುಪಾದ ನಮಕ್ ಇದೇನು ಮಸ್ತ್ ಒತ್ತು ಕೊಡದು ಪನ್ಪೇರ್ ಆರ್ನ ಬುಕ್ಸುಡು ಪ್ರಭುಪಾದರಿ ಈ ಮಂತ್ರನ ಮಹಾಮಂತ್ರ ಪಂಡ್ಲೆ ಪನ್ಪೇರ್ ಚೈತನ್ಯ ಮಹಾಪ್ರಭು ಪಣ್ಣೊಂದು ಉಪನಿಷತ್ತದ ಆಧಾರದ ಮಿತ್ತೆ ಇದು ಕೇವಲ ಒಂಜಿ ಸಂಪ್ರದಾಯ ಅತ್ತಂದು ಮನುಷ್ಯನ ಪ್ರಜ್ಞೆನು ಶುದ್ಧೀಕರಿಸವನ ವಿಜ್ಞಾನ ಅವೇ ಅಂಚದು ಪುರಾ ಪಾಪಲ್ನ ನಾಶ ಮನ್ಪುಡು ಭಾರಿ ಪೊರ್ಲುಡ್ ಪನ್ಪೇರು నీకు దాల నియమ ఇజ్జిగే ఏరు బొండల పనులిందు పనిపేరు నారదేరు కేండేరు కూడా బ్రహ్మడ హే భగవంత ఈ మంత్రం జపిసారే ఓవాన్ల నియమ ఉండా ಬ್ರಹ್ಮಾಜಿ ಉತ್ತರ ಅನ್ಪೇರು ನೆಕ್ಕುವೇ ಕಠಿಣ ನಿಯಮ ಇಜ್ಜಿ ಮೀಯಾಡು ಇಜ್ಜಿನ ಮೀಯಾಂದೆ ಉಪ್ಪಡು ಶುದ್ಧ ಆದ ಉಪ್ಪಡು ಅಶುದ್ಧ ಆದ ಉಪ್ಪಡು ಮನುಷ್ಯ ಒವೇ ಟೈಮ್ಲಿ ಈ ಮಂತ್ರನ ಜಪ ಅನ್ಪೊಳಿ ಇಂಚಾದ ನಿರಂತರ ಜಪಿಸವನ ಭಕ್ತೆ ಭಗವಂತನ ಲೋಕನ ಸಾಲೋಕ್ಯ ಅಂಚೆನೆ ಭಗವಂತನ ಸಾಮೀಪ್ಯ ಭಗವಂತನ ಕೈತಲ್ ಭಗವಂತನ ರೂಪನೆ ಸಾರೂಪ್ಯ ಅಂತ ಪನ್ಪೇರು ಬೊಕ್ಕ ಭಗವಂತಡ ಐಕ್ಯ ಆಪುನ ಸಾಯುಜ್ಯ ಸ್ಥಿತಿನ ಪಡೆವೇನ್ ಅಂಚದ ಯಾಪ ಒರಿ ಈ ಮಹಾಮಂತ್ರನ ಮೂಜಾರೆ ಕೋಟಿ ಟೈಮ್ ಜಪ ಮನ್ಪೇನ ಐಕದುಲೆ ಡೈಲಿ ಮನ್ಪೊಡು ಪನ್ಪನು ಪ್ರಪಾದ್ ಪಂತೆ ನಾವು 14 ಮಾಲೆ ಮನ್ಪೊಡು ಅಂಚದ ಏರ್ನ ಮೂಜಾರೆ ಕೋಟಿ ಸಾರಿ ಜಪ ಆಪುಣಿಗೆ ಅಸಲು ಶುದ್ಧ ಆಪೇರಿ ಅವೇ ನಮ್ಮ ಜಪ ಮನ್ಪೊಡಾತು ಸ್ಪಷ್ಟ ಒಂದೊಂದಿಲ್ಲ ಶಾಸ್ತ್ರ ಸ್ಪಷ್ಟ ನಮಕ್ ಅಂಚದ ಆಯ ಬ್ರಹ್ಮ ಹತ್ಯದಂಚಿನ ಘೋರ ಪಾಪಡ್ದಲ್ಲ ಮುಕ್ತ ಆಪೇಗೆ ಬ್ರಾಹ್ಮಣನ ಕೆರ್ದಿತ್ತನಲ್ಲ ಬಂಗಾರ ಕಂಡನ ಶುರೇರ್ನ ಹತ್ಯೆ ಗುರುದ್ರೋಹ ಪಿತೃದೇವತನಕಲ್ ಮಂತ್ನ ಅಪರಾಧಿ ನಾಮಸ್ಮರಣೆ ಪೂರ ಪೊತ್ತಾದ ಪಾಂಡು ಸಕಲ ಧರ್ಮನ ತ್ಯಜಿಸನ ದೋಷ ಇತ್ತನಲ್ಲ ಈ ನಾಮ ಜಪದ ಪ್ರಭಾವದ ಮನುತೆ ತಕ್ಷಣ ಪವಿತ್ರಾಪೆ ಕೂಡಲೇ ಮುಕ್ತಿನ ಪಡೆವೆ ಅಂದು ಆ ಖಂಡಿತವಾದ್ಲ ಮುಕ್ತ ಆಪೆ ಎಂದು ಈ ಉಪನಿಷತ್ತದ ಸಾರವೇ ಅಂಚದ ಇದೇ ನಮ್ಮ ಅರ್ಥವಂತು ನಂಚದ ಎಲ್ಲೇ ಉಪನಿಷತ್ತು ವೈಟ್ ಬರ್ಪುನ ಪಂಡ ಕೃಷ್ಣ ಯಜುರ್ವೇದಡವೇ ಕೃಷ್ಣ ಯಜುರ್ವೇದಡ್ ಬರ್ಪುನ ಎಲ್ಲೇ ಉಪನಿಷತ್ತು ಎಲ್ಲೇ ಉಪನು ವಿಷಯ ಮಾತ್ರ ರಹಸ್ಯವಾಯಿನ ಇಡೀ ಶಾಸ್ತ್ರದ ಸಾರನ್ನು ನಮಕೊಂದು ತೆರಿಪಾದ ಕೊರ್ಪುನ ಇದೇನೆ ಪ್ರಭುಪಾದ್ ನಮಕ್ ಮುಲ್ಪ ಪನ್ಪುನೆ ಅಂಚದ ಆಂಡ ಭಕ್ತೆ ತನನು ಕೇವಲ ಭಕ್ತಿಯ ಪ್ರಕ್ರಿಯೆಡ್ ವಿಶೇಷವಾದ ಸಂಕೀರ್ತನೆಡು ತೊಡಗಿಸವೇ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಪನ್ಪುನ ಸಂಕೀರ್ತನೆಡ್ದು ಬೊಕ್ಕ ದೇವೋತ್ತಮ ಪರಮ ಪುರುಷಗ್ ಸಮರ್ಪಿಸೈನ ನೈವೇದ್ಯನ ಸ್ವೀಕರಿಸವನೆಡ್ದು ಶೀಘ್ರವಾದ ನಾಲಗೆದ ಮಿತ್ತು ನಿಗ್ರಹಣ ಅಭಿವೃದ್ಧಿ ಮನ್ಪೆ ಮತ್ತೆ ವಾಕ್ ಸಂಯಮಶ್ಚ ಅಂತ ಪನ್ಪೆ ಸಂಸ್ಕೃತ ನಾಲೈದ ಮಿತ್ತು ನಿಯಂತ್ರಣ ಉಪ್ಪುನೇಗು ಅದೇ ಸಂಯಮ ಪಂಡ ನಿಯಂತ್ರಣ ವಾಕ್ ಪಂಡ ನಾಲೈ ಬಾಯಿಡ್ ಕಂಟ್ರೋಲ್ ಬರ್ಪುನಿ ಅಂಚ ನಾಲೆಗೆ ಮಿತ್ತು ನಿಯಂತ್ರಣ ಸಾಧ್ಯ ಆವೊಂದುಂಡು ఆయన ಇಂದ್ರಿಯಗಳು ಆಟೋಮೆಟಿಕ್ ಆದ ಕಂಟ್ರೋಲ್ ಬರ್ಪುಣಿಗೆ ಅಂಚದ ಇಂದ್ರಿಯ ನಿಗ್ರಹಣೆ ಯೋಗ ತತ್ವದ ಪರಿಪೂರ್ಣತೆ ಆದುಂಡು ಅಂಚದ ಭಗವಂತನ ಸೇವೆಡ್ ఆయన ತೊಡಗಿಸವನು ಅಂಚನೆ ಆಗ ಮುಕ್ತಿ ಶೀಘ್ರವಾದೆ ಆರಂಭ ಆಪುಣು ಅಂಚದ ಭಕ್ತಿ ಪಂಡ ಭಕ್ತಿ ಸೇವೆದ ಸಿದ್ಧಿ ಪಂಡ ಮುಕ್ತಿರ್ದಿಲ್ಲ ಗರಿಯಸಿ ಎಂದು ಪನ್ಪೇರು ಗರಿಯಸಿ ಪಂಡ ಹೆಚ್ಚ
ಮಹಿಮಾನ್ವಿತವಾದುಂಡು ಭಕ್ತಿರ್ ಸಿದ್ಧೇ ಗರೀಯಸಿ ಅಂಚದ ಆ ಶ್ಲೋಕದ ಪಂಡೆ ಇರತ್ತೆ ಅಂಚದ ಹೆಚ್ಚ ಮಹತ್ವದ ಪಂಡೆ ಮುಲ್ಪ ಕಪಿಲ ದೇವ ದೃಢಾಕರಿಸೈರು ದೃಢಪಡಿಸೋದು ಪಂಡೆ ನಮ್ಮ ಅವೇ ಇದೇ ನಮ್ಮ ಅರ್ಥವಂತ ಅಂಚದ ಕಲಿಯುಗ ನಮಕ್ ಮುಲ್ಪ ಈ ಭಾವಾರ್ಥದ ಪನ್ಪುನ್ನೇ ಅವೇ ಅಂಚದ ಕಲಿಯುಗಡ್ ನಮ್ಮ ದೇವರನ ನಾಮಸ್ಮರಣೆ ವಿಶೇಷವಾದ ಇರ್ ನಾಮಸ್ಮರಣೆ ಮನ್ಪೇರು ಅದೇ ಪಂಡ ಭಗವಂತ ಬೇತೆ ಅತ್ತಿಗೆ ಭಗವಂತನ ಪುದರ್ ಬೇತೆ ಅತ್ತಿಗೆ ನಾಮ ಚಿಂತಾಮಣಿ ಕೃಷ್ಣ ಚೈತನ್ಯ ರಸ ವಿಗ್ರಹ ಪೂರ್ಣ ಶುದ್ಧ ಚಿತ್ತ ಮುಕ್ತೋ ಅಭಿನ್ನತ್ವಂ ನಾಮ ನಾಮಿನ ಅಂತ ಪದ್ಮಪುರಾಣ ಪನ್ಪುಣ್ ದೇವೇರ್ ಬೇತೆ ಅತ್ತಿಗೆ ದೇವರನ ಪುದರ್ ಬೇತೆ ಅತ್ತಿಗೆ ಅವೇ ಇದೆ ನಮ್ಮ ಅರ್ಥ ಮಂತು ಅಂಚದ ಐಕೋಸ್ಕರ ನಮ್ಮ ದಾದ ಮನ್ಪೋಡು ಯಾಪಲ ಹರೇ ಕೃಷ್ಣ ಮಹಾಮಂತ್ರನ ಜಪ ಮನ್ಪೋಡು ದೇವರನ ಬಗ್ಗೆ ಕೇನೋಡು ಕಲ್ಪೋಡು ಅದೇ ನಮ್ಮ ತೆರಿನ ನಮಗ್ ಗೊತ್ತಾಗ ನಾಮದ ಮಹಿಮೆ ಎಂಚಿನ ಇಜಿಂದ ಕೇ